तुला ಹೆಂಚಾತನ ಪುಂಡಿ ಖಾಲಿ ರೈಸ್ ಪುಡಿ ಮಲ್ತದ ಪುಂಡಿ ಮಲ್ಪರೆ ಹಾಕು. ಕೆಲವರು ಬೆಲ್ಲ ತಿನ್ನೋದಿನಾಗಲೇ ತಾರ ಇಲ್ಲ ಮಲ್ಪೊಲಿ ಪಂಡ ಖಾಲಿ ತಾರೆ ಪಂಡ ಬೆಲ್ಲ ಬಾಜಿರ ಇತ್ತೆ ಪುಂಡಿ ಮಲ್ಪನೆ ಎಂಚ ತೂಕ ಒಂದೇನ ಆರಿ ನಾನು ಎತ್ತಿತೀನಿ ಕಾಂಡ ನಾನು ಎತ್ತಿತ್ತೆ ಈವ್ನಿಂಗ್ ಮಲ್ತಂದುಲ್ಲೆ ಬೊಕ್ಕ ಈವ್ನಿಂಗ್ ಮಲ್ಪುನಕ್ಕೆಲ್ಲ ಕಾಂಡ ನಾನು ಎತ್ತಿವೋಡು ಒಂದು 2-3 ಗಂಟೆ ನಾನೇ ಓಡು ಅರಿ ಅವು ನಾನು ಎತ್ತಿದ್ದು ಒಟ್ಟೊಟ್ಟೆ ಬಾಜನ ಉಂಡ ತಿಂಚಿನ ಐಕ್ ಪಾಡೋಡು ಜನ ಪೇಪರ್ದ ಮಿತ್ತು ಪಾಂಡಲ ಹಾಕೊಂಡು ಅಂತ ಡ್ರೈ ಹಾಕೊಂಡು ಅಂತ ನೀರು ಉಪ್ಪಿರಲ್ಲಿ ಅರಿಟ್ಟು ಪೇಪರ್ದ ಮಿತ್ತು ಪಾಂಡ ಅಂತ ನುಂಗೋಡು ಅರಿ ಜನ ಇಂಚಿನ ಒಟ್ಟೆ ಬಾಜನದು ಪಾಡ್ದಿ ಓಡು ನೀರು ಪೂರ ಪೋಡು ಆಯಿತು. ಮತ್ತು ಒಂದು ಪೊಡಿ ಮಲ್ತೇನ ಪೊಡಿ ಉಂಡು ಇಂಚ ಪೊಡಿ ಆವಡು ಇಂಚ ಸಣ್ಣ ಆವಡು ನೈಸ್ ಆವಡು ನನ್ನ ಅರ್ಥ ಪಾಡಂದಿಲ್ಲ ರೆಡ್ ಲೋಟೆ ಪಾಡ್ದೇನ ರೆಡ್ ಲೋಟೆ ಅರಿ ಪಾಡ್ದೆ ಒಂದಲ ಪೊಡಿ ಮಲ್ತೆ 10 ರೂಪಾಯಿ ಒಂದಲ ಪೊಡಿ ಆಂಡ ಇತ್ತಕ್ಕೆ ನೀರು ಪಾಡೋಡು ನೀರು ಪಾಡ್ದು ಅಡ್ಡ ಕಲಪೋಡು ಅದಕ್ಕೆ ಬಂದ ಮಲ್ಪೊಡವೆ ನೀರು ಪಾಡ್ದು ಅಂತೆ ಉಪ್ಪು ಪಾಡೋಡು ಎಷ್ಟು ಐತಿ ಕೂಡ ಉಪ್ಪು ಪಾಡ್ದು ಕಲಪೋಡು ಉಪ್ಪು ಕರೆಕ್ಟ್ ಆತಲ್ಲ ನಾನು ಒಂಚೂರು ನೀರು ಪಾಡಲ್ಲ ನೀರು ಪಾಡ್ದು ಅಂತ ಕೊಡ್ತಿದ್ದೀವೋ ಅದು ಕರೆಕ್ಟ್ ಆಗು ಜನ ಅಂತ ತಡದ ಒಂದು ಗಟ್ಟಿ ಆಗು ಅಂತ ದಪ್ಪ ಆಗು ಅಂತ ನೀರು ಪಾಡ್ನ ಜಾಸ್ತಿ ಆಗಲ್ಲ ಅಂತ ಒಂದು ಅರ್ಧ ಗಂಟೆದಿಂದ ಒಡೆಗೆ ಗಟ್ಟಿ ಹಾಕ್ಬೇಕು. ಕಲ್ಲಡ್ಗಡೆ ಲೆಕ್ಕನೇ ಅಜೆ ಬೆಲ್ಲ ಒಡೆ ಬಾಬಾ ಬೆಲ್ಲನ ఏమవుతుంది సౌండ్ సామాన్ ఇల్లు కించేస్తాడమ్మ ఇల్లు కించేస్తాను 2 bedroom ಇದಲ್ಲ ಕಿಂಚಾಪಡತ್ತೆ ಸಾಮಾನು ಬೇರೆ ಜಾಪತ್ತೆ ಸಾಮಾನು ಎಷ್ಟು जी ब्रेड के इतने उंडा on red side melt on chupa उंडी दिन पता उंडी वाला तुझे पुण्य वंडा तुझे निक्के ಮತ್ತೆ ಪುಣ್ಯ ಅಲ್ಪ ಪುಣ್ಯವನ್ನು ಹರ್ತೀವಿ ಇರೋ ಅದ ಪಲ್ಯ ಬೋಡ ಅವ ರಾಶಿ ಬೆಲ್ಲ ತಾರೆ ಕಲತೀನೇನು ಪಾಡೋಡು ಪಾಡ್ದು ಬಂದ್ ಮಲ್ಪೊಡವೆ
ಅಭಿಯಾನ ಅಭಿ ಓದ್ಲಿ ಅನ್ನೋದು ಗಡ್ಡೆ ಅಂಡ ಮೀ ಗಡ್ಡೆ ಮಂತ್ ತಿನ್ಪಿನ್ ಯಾನ್ನ ತೀರು ಯಾಂದೆ ತಿನ್ನೋಡು ఇంక వంజెత్తింది అది ఎడ్డ జిడా పండగ ఇక్కన్ని ఎడ్డ అండ కూడా తినిపోను అని ఫ్రై రోస్ట్ ಹಾಕೊಂಡು ಫ್ರೈ బటర్ దంచిన బటర్ పండు అదే గంచ సౌండ్ సరే క్లోజ్ ఉండదు ಒಂದು ಅಂಚಿಂಚು ಒಂದು ಅಲ್ಲಿ ಇರ್ತದೆ ಯಾನು ಇಂಚಿದ್ದು ತಿನ್ನಕ್ತಲೆ ಒಂದು ಇಂಚಿದ್ದು ಅವು ಏರತ್ತೆ ಬ್ರೆಡ್ ಲೈಟ್ ಅದೇ ಯಾನು ಅವದಿನ ಒಂದು ಲೀಫ್ ಮಾಡ್ತದೆ ಅಂಚಿಂಚು ಮೂವ್ ಲೀಫ್ ಮಾಡ್ತದೆ ಕೇಳ ಅವು ಓಪನ್ ಮಾಡ್ತಾನಾಗ ಇಂಚ ಒಂದಿರ್ತದೆ ಫುಲ್ ఏ ఒరే నుండి మళ్ళీనియా నేను అంటున్నా పాపడు ఆ పాపడు మిత్తు బతుకుని తినావు వాళ్ళని మిత్తు బుడ్ నేను మిత్తు పోకున్నదా మిత్రు మిత్రు కొంచెం ఉన్నప్పుడత ಅಲ್ಪ ಸ್ಟಕ್ ಆಗ್ಬಿಡತ್ತ ಅಂಚ ಯಾಂದು ಓಪನ್ ಅಲ್ಪನ ಪಾಪಡು ಒಡೆ ಬಂತು ಮಕ್ಕ ತುಂಬ ನನ್ನ ಮಿತ್ರುಂಡವು ಏನನ್ಕೊಂಡು ಗೊತ್ತುಂಟೆ ಆ ಪ್ಲೇಟ್ ಉಂಡತೆ ಆ ಪ್ಲೇಟ್ ದಾಟಿ ಆ ಪ್ಲೇಟ್ ಉಲ್ಟ ಮಂತದ್ದು ಪಾಪಡಿ ಇಂಚದಿ ಗೊತ್ತಾಗ್ತದೆ ಪ್ಲೇಟ್ ದಿತ್ತು ಜನ ಅಂತ ಮೇಳದಿತ್ತು ಅದು ಅವೇ ಎಂಕಲ್ದ ಪ್ಲೇಟ್ ಉಂಡತೆ ಅವು ರೌಂಡ್ದ ಅವೇನು ಉಲ್ಟ ದಿಟ್ಟಿನಿ ಓಕೆ ಅಂಡ್ ಬಿಟ್ವೀನ್ ಒಂದು ಪಾಪಡ್ ಪಾಡಿ ಗೊತ್ತು ಮಂಡ ಗೊತ್ತನೆ ಕಂಚೆ ಬರುತ್ತಲ್ಲ ಹಾಡು ಈಗ ಫ್ರೈ ಮಂತಿಗೆ ಎಂಚ ತೋಜು ಬ್ರೆಡ್ ಥರ್ಡ್ ಆಫ್ ಚಂದ ಬಕ್ಕ ಒಂಜಿ ಬೈಟ್ ತಿನ್ನುತ್ತುಂಡೆ ಪಂಡದ ತಿನ್ನೋದಿಲ್ಲ ಪಣಂದಲ್ಲ ಬಕ್ಕ ಟೋಸ್ಟ್ ಉಂಡ ತಂಚಂಡು ಒಂಚೂರು ಬೆಲ್ಲ ತರ ಇವರಿಂಡು ನಾನು ಎక్కడ ಒಂಚೂರು ತಾರೆ ಕಮ್ಮಿ ಆದಿತ್ತು ನನಗೆ ಪಾಡೊಂದಿತ್ತೆ ಒಂಚೂರು ಹೊರಿಬೋದು ಬಜಿ ಒಂಚೂರು ಬಜಿಲ್ ತಾರೆ ಸಾರಿ ನನಗೆ ಒಂಚೂರು ಬಜಿಲ್ ಪಾರ್ದು ಮುರಿದು ತಿಂಡ್ರೆ ಅಪ್ಪ ಇತ್ತು ಪುಂಡೆ ಹಣ್ಣು ಇಟ್ಕೊಂಡು ನಾನು ಬೈಪೋಡು ನಾನು ಅದಕ್ಕೆ ನೀರು ಪಾಡ್ದೆ ಇಡ್ಲಿ ಬೇಕು ಅಲಕ್ಕನೆ ಮತ್ತು ಮಿತ್ತದೀತು ನಾನು ಬೈಪೋಡು ಅಂತ ಪಾತ್ರೆ ಪುಣ್ಯ ಮಂತಿನೇ ಗೊತ್ತಾಜು ಬೇಗ ಅಂಡು ಡ್ಯಾಡ್ನ ಕೊತ್ಪಾಡು ಶೋಕಾಪ ಒಂದು ಬೇಯ್ತಲ್ಲ ತಕ್ಕ ಯಾರು ಬರ್ತಾನೆ ಬೈದು ಸಾಕಾತ ಇಚ್ಚಿಡನ್ನ ಚೆನ್ನ ಮಸಾಲ ಹಣ್ಣು ಕಾಣೆದೆಲ್ಲ ಮಂದು ಜನ ಆಗ್ತದೆ ಇಂಚಕ್ಕಿರು ಇರ್ತದೆ ಬರೀದನ ಇಂಚ ಬೈದ ಸ್ಟಾರ್ಟ್ ಮಾಡ್ತೀನಿ ಸುಮಾರು ವೀಡಿಯೋ ಬರುತ್ತಾನೆ ಎಡಿಟ್ ಮಾಡ್ತಾರೆ ಮಸ್ತ್ ಟೈಮ್ ಇಂಚ ಬೈದನ ಪೂರ ಮಾಡ್ತಲ್ಲ ಗಂಜಿ ಕೈಪು ಎಲೆ ಚಾಕು
ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡ್ನೆ ಅವು ಇಜ್ಜಿಡಾದು ನಿಜ ಎರಡು ಟೊಮೆಟೊ ಒಂದು ಚೋಲೆ ಮಸಾಲ ಒಂದೇನು ಉಂಡ್ಕೊಂಡೋದೀನಿ ಬಂದಾಗ ಒಂದು ಮೋದಿಕೆ ಅರ್ಧ ಮೊರನೆರೆ ಮಲ್ತೆ ಒಂದು ಸಣ್ಣ ಮಲ್ತಿನತ್ತೆ ಅನ್ನಟ್ಟು ಒಂದು ಮಲ್ತೀನಿ ಬ್ಲ್ಯಾಕ್ ಐ ಬೀನ್ಸ್ ಪಡ್ತಿನಕ ಯಾಕೆ ಅನ್ಪೇರು ಬ್ಲ್ಯಾಕ್ ಐ ಬೀನ್ಸ್ ಪಂಡ ಉಂಟು ಅವಡೇನ ಎನ್ನ ಪಂಡ್ಪೇರಕ್ಕೆ ಅಂಡ ಒಂಚೂರು ಮಸ್ತ್ ಆತನ ಪಾಡ್ತಿನ ಖಾರ ಆತನ ಇನ್ನೊಂಚೂರು ಕಂಪೆ ಆಗೋದು ಅದು ಮಸ್ತ್ ಟೇಸ್ಟ್ ಇರ್ತಾನೆ ಕಮ್ಮಿ ಮಾಡಿ ಕಬಾಟ ಪೌಡರ್ ಖಾಲಿ ನೀರು ಟೊಮೆಟೊ ಫ್ರೈ ಮಾಡ್ತೀನಿ ನಾನು ಒಂಚೂರು ಗಾರ್ಲಿಕ್ ಜಿಂಜರ್ ಪೇಸ್ಟ್ ಮಾಡ್ದು ಬಕ್ಕ ಪೂರ ಮಿಕ್ಸ್ ಉಂಡಾಯ್ತು ಲೈಕ್ ಪರಿಮಳ ಸ್ಮೆಲ್ ಆಯ್ತು ಚೂರು ಪಾಡ್ದ ನಾನು ಹೊರ ಖಾರ ಆತನ ತೈಕೆ ಚೂರೇ ಮಾಡಿದ್ದು ಒಂದು ಕಡಲೆ ಮಂಜಲ್ ಪಾಡ್ದು ಬೇಕರಿ ಒಂದು ಮತ್ತು ಗ್ರೇವಿ ಕಮ್ಮಿ ಮಾಡೋಣ ಒಂಚೂರು ಟೊಮೆಟೊಲ್ಲ ನೀರೆಲ್ಲ ಕಮ್ಮಿ ಮಾಡೋಣಂತೆ ಟೊಮೆಟೊ ಕಮ್ಮಿ ಇತ್ತು ನನಗೆ ಅಡ್ಡೆ ಇತ್ತು ಒಂಚೂರಂತ ಗ್ರೇವಿ ಕಮ್ಮಿ ತಲೆ ಹೆಂಚಾತನ ಪುಂಡಿ ಖಾಲಿ ರೈಸ್ ಪುಡಿ ಮಲ್ತದ್ದು ಪುಂಡಿ ಮಲ್ಪರೆ ಹಾಕೋದು ಕೆಲವರು ಬೆಲ್ಲ ತಿನ್ನೋದಿನಾಗಲೇ ತಾರ ಇಲ್ಲ ಮಲ್ಪೊಲಿ ಪಂಡ ಖಾಲಿ ತಾರೆ ಪಂಡ ಬೆಲ್ಲ ಬಾಡ್ದಿರ ಜನ ಚೂರು ಸಕ್ಕರೆ ಪಾಡು ಟೇಸ್ಟ್ ಬೆಲ್ಲ ಬಂಡಲ್ಲ ಹಾಕಪ್ಪ ತಲೆ ಇನ್ನಿತ ಪುಂಡಿ ಹೆಂಚ ಅಂತಲೇ ಕಲರ್ ಕಡೆ ಲಕ್ಕನೆ ಆಜ ಒಂದು ಪುಂಡಿ ಇಷ್ಟ ನನಗೆಲ್ಲ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಕಮೆಂಟ್ಸ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ನಂಗೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು